ಮಂಡ ಬಾಲ್ಯ ಕೊರ್ನೆ ದಾಯಕಿಂದ ಗೊತ್ತಿದೆ. ದೇವರು ಜೋಕುಲ ಆಲೋಚನೆ ಮಲ್ಪಡು. ಜೋಕ್ಲೆಗ್ ಬಾಲ್ಯ ಕೊರ್ನೆ ದಾಯೆ? ಬಾಲಲೀಲೆ ತೋಜ್ಪಾದ ನಿನ್ನ ಅಪ್ಪೆ ಅಮ್ಮಗ ಸಂತೋಷ ಕೊರ್ಲ. ಜವನಾಟಿಗೆ ಕೊರ್ನೆ, ಬೆಚ್ಚನೆತ್ತರು ಕೊರ್ನೆ ದಾಯ ಮಂಡ ಬದುಕು ಕಟ್ಟೋಣ್ಯರೆ. ಬೆನ್ಲ ಸಂಪಾದನೆ ಮಲ್ಪು, ಸಂಪಾದನೆ ಮಲ್ತದು ಒಂಜಿ ಎಡ್ಡೆ ಇಲ್ಲು ಕಟ್ಲ, ಆ ಇಲ್ಲಲ ಅಪ್ಪೆ ಅಮ್ಮನ ಕುಲ್ಲ ಅದು ತೂಲ ಪೊರ್ಲುಡೆ ಆಪುಣದಾಂಡ ಜವನಾಟಿಕೆಡು ರವಿ ಕಟಪಾಡಿ ಮಲ್ತ ಲೆಕ್ಕ ಅಂಚಿನ ತುಂಬಾ ಮಸ್ತ್ ಜನ ಉಳ್ಳೇರು. ಬಾಕಿದಕ್ಲೆಗ್ ಉಪಕಾರ ಆಪಿ ಲೆಕ್ಕ ಜವನಾಟಿಕೆನ ಉಪಯೋಗ ಮಲ್ತದು ಕೋಟಿ ಕೋಟಿ ಬೆಂದಂಡ್ಲ ಒಂಜಿ ರೂಪಾಯಿ ಉಳಾಯಿ ಪಾಡಂದೆ ಇಡೀ ಬಡವರಿಗೆ ಪಟ್ಟಣಂಚಿನ ರವಿ ಕಟಪಾಡಿ ಲೆಕ್ಕ ವೇದಿಕೆಗೆ ಲೆತ್ತದು ಉಂತದು ಮಾಲೆ ಪಾಡುನ ಬೇಲೆ ಮಲ್ಪೊಡತ್ತಂದೆ ಡ್ರಗ್ಸ್ ಗಾಂಜಾ ಪ್ರೀತಿ ಪ್ರೇಮ ಫೇಸ್ಬುಕ್ ಬೊಕ್ಕೊಂಜೆತ್ತ ಪಿರವಡು ಪೋದು ಜೆತ್ತನವಳು ಮಾಡೆ ಪಾಡುನಂಚಿನ ಬೇಲೆನು ವಾ ಇಲ್ಲಲ್ದ ಜವನಿರ್ಲ ಜವಂದಿಲ್ಲುಲ ಮಲ್ಪೆರವಲ್ಲಿ. ಆಟಿದಾನಿ ಒಂಜಿ ಕೇಣ್ಣ ನಮ್ಮ ಇಡೀ ಜೀವನಗೂ ಗೊತ್ತಾವುದು. ಇಜಿದಂಡ ಜೋಕುಲು ಅಪಾರ್ಥ ಮಲ್ಪುವ. ನಾನೊಂಜಿನ ಪ್ರಶ್ನೆ ಕೇಂಡೆ, ರೇಡಿಯೋಗೂ ಪೇಪರಿಗೂ ದಿನಪತ್ರಿಕೆಗೂ ಏನು ವ್ಯತ್ಯಾಸ ಮಗ? ಪಂಡೆ ದಿನಪತ್ರಿಕೆಯಲ್ಲಿ ಗೋಳಿ ಬಜೆ ಕಟ್ಟಲಿಕ್ಕೆ ಆಗ್ತದೆ, ರೇಡಿಯೋದಲ್ಲಿ ಆಗುದಿಲ್ಲ. ವಿಷಯ ಕರೆಕ್ಟೇ, ವಿಷಯ ಕರೆಕ್ಟೇ. ಐಕೆ ನಮ್ಮ ತುಳುನಾಡದಕ್ಕಲ್ನ ಮನಸ್ಸು ಭಾರಿ ವಿಶಾಲ, ಐಕೆ ಎಡ್ಡೆ ಕಲೆ ಕಲ್ಪಾಲೆ ಬಂಡಿ ಇಟ್ಟು ನಮ್ಮ ತಾಕತ್ತದ ಕಲೆ ಬಕ್ಕೊಂಜಿ ಯಕ್ಷಗಾನ ಕಲೆ ಅವನ್ ತಾಕತ್ತದ. ಸಿನಿಮಾ ಹೀರೋ ನಕ್ಲೆಗೆ ಡ್ಯೂಪ್ ನಕ್ಲು, ಡ್ಯೂಪ್ ಪಾರೊಂದು ಬರಿಯರವರಿ, ಲಾಯ್ಪೆರವರಿ, ಟೊಮೆಟೊದ ಗಾಡಿಗೆ ಬೂರಿಯರವರಿ, ಲಕ್ಕಿಯರವರಿ, ರಪ್ಪ ನೆಕ್ಸ್ಟ್ ಸೀನ್ ಆಸ್ಪತ್ರೆ. ನಮ್ಮ ಜೀವನೋಡ ವಾಪುಜಿ ನಮ್ಮ ಅವಳ ಆಸ್ಪತ್ರೆ ಓಡಾಡ ಸುಮಾರು ಪಡ್ತು ಬೋಡು. ಅಂಡ ನಮ್ಮ ಕಲೆಟ್, ನಮ್ಮ ತುಳುನಾಡದ ಕಲೆಟ್ ತಾಕತ್ತು ತುಲೆ ದೇವಿ ಮಾತ್ಮೆ ಯಕ್ಷಗಾನ ಬತ್ತನದಾಂಡ ಚಂಡ ಮುಂಡೇರು ಒಂಜಿ ಒಂಜರ ಗಂಟೆ ಸ್ಟೇಜ್ ಡಿಪ್ಪೇರು ಇಡೀ ನಲ್ತದು ಶರೀರನು ಪೊಡಿ ಮಲ್ತದು ತಾಕತ್ತಡು ಅರ್ಥ ಪಂಡದು ಪೋಪೇರತ್ತ. ಐಟ್ ಡ್ಯೂಪ್ ಉಂಡ ಬರಿಯರಡ್ಡು ಚಂಡ ಮುಂಡೆ ಬೇತೆ, ನಲಿಪೇರ ಬೇತೆ, ಕಡ್ತೊಣ್ಯರ ಬೇತೆ ಇಜ್ಜಿ. ಐಕ್ ಐಕೋಸ್ಕರ ನಮ್ಮ ಎಡ್ಡೆ ಕಲೆನು ಕಲ್ಪಾವಡು ನಮ್ಮ ತುಳುನಾಡದ ನೆತ್ತೆರು ನೆತ್ತೆರಡು ಅವಂಜಿ ಕಲೆ ಉಂಟು. ಶ್ರೀ ಗುರುಗಣಾಧಿಪತಯೇ ನಮಃ. ಅನಿಮೋನೆದ ದೇವ ಧ್ಯಾನ ಮಲ್ಪುವೆ ನಿನ್ನ ಕಾರಣಿಕೊದಲಿಲೆಡಿ ಜ್ಞಾನ ಕೊರು ಎಂಕು. ಅಪ್ಪಗಿರಿ ಜನಮಗೆಲ ತಪ್ಪು ಮನ್ನಿಪು ಎನ್ನ, ಅಪ್ಪಗಿರಿ ಜನಮಗೆಲ ತಪ್ಪು ಮನ್ನಿಪು ಎನ್ನ, ಅಪ್ಪ ಗಜ್ಜಾಯನುಲ ಒಪ್ಪಿಸಬೆ ದೇವ ಆನೆ ಮೋನೆದ ದೇವ. ಪಾಲಿಸು ಗಜವದನ ಸುಗುಣ ವಿಶಾಲತಯ ಸದನ, ಸುಗುಣ ವಿಶಾಲತಯ ಸದನ. ಆ ಆ ಪಾಲಿಸು ಗಜವದನ ಸುಗುಣ ವಿಶಾಲದಯ ಸದನ, ಸುಗುಣ ವಿಶಾಲದಯ ಸದನ. ಪಾಲಗಿರಿ ಜಯಡ ಪಾಲ ನೆನೆಸಿರಿಪು, ಪಾಲಗಿರಿ ಜಯಡ ಪಾಲ ನೆನೆಸಿರಿಪು, ಜಲವರಿದಿದಯ ಚೀಲ ನಿಧಾನಿಧಿ. ಪಾಲಿಸು ಗಜವದನ ಸುಗುಣ ವಿಶಾಲದಯ ಸದನ, ಸುಗುಣ ವಿಶಾಲದಯ ಸದನ ಸದನ. ಶರಣು ತಿರುವಗ್ರ ಶಾಲಿವಾಹಿನಿ ಈ ಶರಣು ತಿರುವಗ್ರ ಶಾಲಿವಾಹಿನಿ. ಪತ್ತನ ನಿದ್ರೇಣ ಸಮೇತ ಬುಡುಪಾವು. ನು ನಮ್ಮ ಕಾಲೆ ಜೋಕ್ಲೆ ಗಾಯನ ತಂಚಿನ ಎಡ್ಡೆ ಕಾಲೆ ಕಲ್ಪಾಲಿ. ದೇವಿ ಮಹಾತ್ಮೆ ಮಸ್ತ್ ತೂಪ ನಮ್ಮ ದೇವಿ ಮಹಾತ್ಮೆ ತೂದು ನಮ್ಮ ಪಾಠ ಕಲ್ತೊಂಜಂಡ ದಾನೆ ಪ್ರಯೋಜನ. ದೇವಿ ಮಹಾತ್ಮೆ ಅಪ್ಪೆ ಜಗನ್ಮಾತೆ ಇತ್ತನೇ ಓಳು ಕದಂಬವನಟ್ಟು ಕದಂಬವನಟ್ಟಿತ್ತಿನ ಜಗನ್ಮಾತೆನ ಕೈತಡೆ ಬೊಲ್ಪು ಮುಟ್ಟ ಬತ್ತನ ರಕ್ಕ ಸೇರಿ ಎಂಕು ಒಲಿಯೋಡು ಎಂಕು ಒಲಿಯೋಡು ಎಂಕ್ ಲೈಕ್ ಕೊರಡು ಎಂಕ್ ಲೈಕ್ ಕೊರಡು ಇತ್ಯದ ವಾಸೆಡು ಪಾತ್ಯ ಎಂಕ್ ಲೈಕ್ ಕೊರಡು ಬೊಕ ಸಬ್ಸ್ಕ್ರೈಬ್ ಮಲ್ಪೋಡು ಬೊಕ ಶೇರ್ ಮಲ್ಪೋಡು ಇತ್ಯಾವ ಜೋರತ್ತ. ನನ್ನ ಹೋಟೆಲ್ದ ತಿಂಡಿಗಳ ಬಂಡು ಜೇರ್ಂಡ ಗೋಳಿ ಬಜೆ ಲೈಕ್ ಮಾಡಿ ಶೇರ್ ಮಾಡಿ ಲೈಕ್ ಮಲ್ಪುಣ ಇತ್ತಂಡ ಎಂತೂ ಮಲ್ಪುರು ಲೈಕ್ ಮಲ್ಪೋಡೊಂದು ಪಣಿಯರವಲ್ಲಿ ಗುಲಾಬಿದ ಚಿತ್ರ ಉಡುಪಾದ ಇದು ಗುಲಾಬಿಂದು ಬರಡ ಮರ್ಯಾದೆ ಉಂಟು. ಗುಲಾಬಿ ಲೆಕ್ಕ ತೋಜೋಡು ಯಾನ್ಲೇ ಸೋತದೆ. ಪೊಣ್ಣು ಸಿಂಹದ ಮಾಸ್ಟರ್ ಕಲ್ಪಣಗ ಪೊಣ್ಣು ಸಿಂಹದ ಚಿತ್ರ ಉಡುಪಾದ ಪಾಡಿ ಜೋಕ್ಲಿ ಯಾವುದರಾಗಿ ಕಾಣ್ತದೆ ಜೋಕ್ಲು ಪಂಡ ಬೊಗ್ಗಿ ಯಾನ್ ಜೋಕ್ಲಿಗೆ ನಿರ್ಪುಣೆತ್ತಿ ಎನ್ನ ಚಿತ್ರ ಬೊಗ್ಗಿದ ಲೆಕ್ಕ ಇತ್ತನದ್ದು ಆಯ್ತಾನ ಅಂಚಾದು ಅಂಚಿನ ದೇವಿ ಮಹಾತ್ಮೆಗೆ ಬೋದು ತರುಣಿಯಲ್ಲ ಅವಳ ಆದಿಮಾಯೆ ಏರೆಗಳ ಒಲಿಯಂದೆ ಬತ್ತನ ರಕ್ಕಸರಿನ ಬಲಿ ಕೊರದು ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿ ಪಂಡದ ನಂಬುನೇನಮ್ಮ. ಇಲ್ಲಡೆ ಬರ್ತದೆ ದೇವಿ ಮಹಾತ್ಮೆ ತೂದು ಬರ್ತದೆ ಇನ್ಸ್ಟಾಗ್ರಾಮ್ಗ ಫೇಸ್ಬುಕ್ಗ ಒಂಜಿ ಫೋಟೋ ಅಪ್ಲೋಡ್ ಮಾಡ್ತೇನೆ ಏರ ಒಂಜಿ ಲೈಕ್ ಕೊರಿಯೇ ಬಾರಿ ಪುಗಾರಿಯ ಬಂಡದು ಸುರುಕಾಯಾಗ ಒಲಿಪುಣಿ ಅಪ್ಪೆ ಮಡ ಪಣಂದೆ ಬಲಿಪುಣಿ 35 ಪೈಸಾದ ಫ್ರಿಜ್ ಇಡುಗುಲೋ. ಐಕೆ ಫ್ಯಾಮಿಲಿ ಸ್ಪೆಲ್ಲಿಂಗ್ ಮಾತಾ ಜೋಕ್ಲೆಗ್ಲ ಗೊತ್ತಿಪ್ಪುಡು FAMILY father and mother I love you father and mother I live with you ಇದು ಫ್ಯಾಮಿಲಿ the full form. ಐಕೆ ಆಲೋಚನೆ ಮಾಡ್ತಾರೋಡು ಆ ಜಗನ್ಮಾತೆ ನಮಡ ನಮ್ಮ ಕೈತಡೆ ದುಷ್ಟಶಕ್ತಿ ಬಣ್ಣಗ ನಮಡ ದುರ್ಗಾ ಶಕ್ತಿ ಜಾಗೃತಿಯಾಗಿ ನಾಂಡ ದಾನೆ ಪ್ರಯೋಜನ. ಐಕೆ ಏರ ಆ ಜಗನ್ಮಾತೆ ನಮ್ಮ ಅಂಚಿನ ಎಟ್ಟೆ ಕಲೆ ಬರಡು ನಾಂಡ ಆ ಜಗನ್ಮಾತೆ ಏರಿ ಮಾಣಿಕ್ಯ ವೀಣ ಮುಫಲಾಲಯಂತಿ ಮದಾಲಸ ಮಂಜುಳ ವಾಗ್ವಿಲಾಸ ಮಹೇಂದ್ರ ನೀಲದ್ಯುತಿ ಕೋಮಲಾಂಗಿ ಮಾತಂಗ ಕನ್ಯಾ ಮನಸಾ ಸ್ಮರಾಮಿ. ಗಣಾದಿದೇವಿ ಬ್ರಹ್ಮಣ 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 ಈ ರಮ್ಮಣ ಅಂದ್ರ ಈಗ ಒಣಸಾತ ಜಿಂದೆಂಗು ಒಬ್ಬ ಗುರುವೆ ಬ್ರಹ್ಮಣ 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 ಹೋಗ್ಲಿ ಮುಂದೆ ಗಾನಾದಿದೇವಿ ಬ್ರಹ್ಮಣ ರಾಣಿ ಗಾನಾದಿದೇವಿ ಬ್ರಹ್ಮಣ ರಾಣಿ ಘೋರ ಕಾನರುಳು ನಿಲ್ಲುವಳೆ ವಾಣಿ ಬ್ರಹ್ಮನ ರಾಣಿ ನಿಲ್ಲುವಳೆ ವಾಣಿ. ಮೀನಾಂಕನರಸಿ ಬರುವಳ್ಳಲ್ಲ ಮೀನಾಂಕನರಸಿ ಬರುವಳ್ಳಲ್ಲ ಈ ಮಾನಿನಿ ಯಾರೋ ಈ ಮಾನಿನಿ ಯಾರೋ ಶಿವನೇ ಬಲ್ಲ. ಮೀನಾಂಕನರಸಿ ಬರುವಳಲ್ಲ ಈ ಮಾಲಿನಿ ಯಾರೋ ಶಿವನೇ ಬಲ್ಲ. ಪರಿಕಿಸು ಸಹಜ ನೇಯ ಕಡೆಯ ಕಡೆಯ ಚೆಲ್ವ ತರುಣಿ ಚೆಲ್ವ ತರುಣಿ ಚೆಲ್ವ ತರುಣಿ ಉಯ್ಯಾಲೆ ತೂಗುವ ಬಗೆಯ ಆಡುವ ಬಗೆಯ ತೂಗುವ ಬಗೆಯ ಉಯ್ಯಾಲೆ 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 ಆಡುವ ಬಗೆಯ ತೂಗುವ ಬಗೆಯ ಆಡುವ ಬಗೆಯ. ಮೀನಗಣಿಸಿ ಬರುವಳಲ್ಲ ಈ ಮಾನಿನಿ ಯಾರೋ ಶಿವನೇ ಬಲ್ಲ. ತೊಂದಿನ್ನ ತೈದಿನ್ನ ತೊಂದಿನ್ನ ತೈದಿನ್ನ ತೊಂದಿನ್ನ ತೈದಿನ್ನ ತೊಂದಿನ್ನ ಧಿಂತರಿ ಗಿಡದಿನ್ನ ತೊಂತರಿ ಗಿಡದಿನ್ನ ಧಿಂತರಿ ಗಿಡದಿನ್ನ ತೊಂತರಿ ಗಿಡದಿನ್ನ ಧಿಂತರಿ ಗಿಡದಿನ್ನ ತೊಂತರಿ ಗಿಡದಿನ್ನ ಧಿಂತರಿ ಗಿಡದಿನ್ನ ತೊಂದಿನ್ನ ತದೈದಿನದ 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 ಮೀನಾಂಕನರಸಿ ಬರುವಳಲ್ಲ ಈ ಮಾನಿನಿ ಯಾರೋ ಶಿವನೇ ಬಲ್ಲ. ಆ ಆ ಅದಕ್ಕೋಸ್ಕರ ಯಕ್ಷಗಾನ ಕಲೆ ಎಡ್ಡೆ ಕಲೆ. ಕಲೆ ಮನಸ್ಸನ್ನು ಅರಳಿಸಬೇಕೇ ಹೊರತು ಮನಸ್ಸನ್ನು ಕೆರಳಿಸಬಾರದು. ನುಪುರ ಸಂಸ್ಕಾರದ ವಿಷಯ ಬತ್ತು ఒక ಶಾಲೆದ ವಿಷಯ ಅವಳು ಸಿಲೆಬಸ್ ತಿಕ್ಕು. ಅದಕ್ಕೋಸ್ಕರ ಜೋಕ್ಲಿಗೆ ಜವಾಬ್ದಾರಿ ಬರಡು. ನಮ್ಮ ಕೈತಡೆ ದುಷ್ಟಶಕ್ತಿ ಬರ್ನಾಗ ನಮ್ಮ ದುರ್ಗಾಶಕ್ತಿ ಜಾಗೃತಿ ಆವಡು. ಇಜಿದಾಂಡ ಪ್ರಯೋಜನ ಇಜ್ಜಿ. ಅದಕ್ಕೋಸ್ಕರ ಪ್ರಕೃತಿ ದತ್ತವಾದ ನಮ್ಮ ಜೋಕುಲಿಪ್ಪೋಡು, ಪ್ರಾಕೃತಿಕವಾದ ಸಂಬಂಧ ಹಾಕ್ಲಿಕ್ಕೆ ಗೊತ್ತಿಪ್ಪೋಡು. ಒಂದುಲೆ ಎಂಕ್ಲಿಗೆ ದಾಯ್ತಾಂಡ್ಲ ತೊಂದರೆ ಬತ್ತನ ದಾಂಡ ಒಂಜ ಸ್ಟೇಷನ್ಗೆ ಕಂಪ್ಲೇಂಟ್ ಕೊರ್ಪ, ಈಚಿನ ಜನಪ್ರತಿನಿಧಿಗೆ ಕಂಪ್ಲೇಂಟ್ ಕೊರ್ಪ, ಈಚಿನಾಂಡ ಇಂಚಿನ ಕ್ಷೇತ್ರೊಳಗೆ ಬತ್ತದು ಕೈ ಮುಗಿದು ಮುಲ್ಪ ಪರಿಹಾರ ದಿಕ್ಕೊಂಡು ಈ ಭೂಮಿಡಿಪ್ಪುನ ಪ್ರತಿ ಜೀವಿಗಳಾದ ದೇವೇರು ಬದುಕಿಯರ ಹಕ್ಕನ್ನು ಕೊಡ್ತೀರಿ. ದೇವೇರು ಬದುಕಿಯರ ಹಕ್ಕನ್ನು ಕೊಡ್ತೀರಿ. ಅಂಡ ಮಾಕಿದ ಪೂರ ಜೀವಿಲು ಸೇರಿದು ಹೊರ ಪಿದಾಯಿ ಬರಡಂದು 19 20 ಲಾಕ್ ಡೌನ್ ಬತ್ತು. ನರಮಣಿ ಉಳಾಯಿಕುಳ್ಳು ಬಾಕಿದ ಪಿದಾಯಿ ಬರಡ. ಒಂಜಿ ವೇಳೆ ಬಾಕಿದ ಪೂರ ಜೀವಿಲು ಸೇರಿದು ಎಂಕ್ಲೆಗೆ ನರಮಣಿ ಹಿಡ್ದವರ ಬದುಕೇರ ಒಂದಿಜ್ಜಿ ಪೂರ ಪ್ರಕೃತಿ ನಾಶ ಮಲ್ತೊಂದುಲ್ಲೇರು ಪೂರ ಮರಕಲೇನು ಪೂರ ಕಡ್ತದ ಎಂಕ್ಲೆಗೆ ಜೀವನ ಇಜ್ಜಿ ಇಂದು ಬಂಡದು. ಒಂಜಿ ವೇಳೆ ಪೂರ ಜೀವಿಲು ಪೋದು ಮಿತ್ತು ದೂರು ಕೊರಿಯಂದಾಂಡ 14 ಗಂಟೆ 24 ಗಂಟೆ ಲಾಕ್ಡೌನ್ ಉಳಾಯಿಕೊಳ್ಳು ನಂಚಿನ ದಿನತ್ತ ವೈರಸ್ ದಾಯ ಬರಿಯರವಲ್ಲಿ ಆಲೋಚನೆ ಮಲ್ಪೋಡು ನಮ್ಮ. ಈಜಿನಾಂಡ 10 ವರ್ಷ ದುಂಬು ಟೆಸ್ಟ್ಗೆ ಬೋಂಡದ ಆಯ್ತಾಯ್ತೀನಿ ಹುಡುಗ. 10 ವರ್ಷ ದುಂಬು ಟೆಸ್ಟ್ಗೆ ಬೋಣಾಗ ಎಂಚಿನ ಗೊತ್ತುಂಡ ಹೇಗೆ ಗೊತ್ತಿಜ್ಜಿ ಪಾತೇರಂಡ ಎಂಚ ಗೊತ್ತಾಪುನಿ. 10 ವರ್ಷ ದುಂಬು ಎರಂಡ ಟೆಸ್ಟ್ಗೆ ಪೋಯರಂದ ಬಾಯ ಮಲ್ಪು ಮಗ ನಾಲಾಯಿ ಪಿದಾಯ ಪಡ್ತುಕ ಕಣ್ಣಿಂಚ ಮಲ್ಪು ಹಾಂ ಪಲ್ಸು ತೂದು ಮರದು ಕೊರಂತೀರಿ ಪಲ್ಸು ತೂದು. ಇತ್ತೆಲ್ಲ ಕೆಲವು ದಕ್ಲು ಪಲ್ಸು ದೂದು ಕೊರ್ಪಿ, ಕೆಲವು ದಕ್ಲು ಪರ್ಸು ದೂದು ಕೊರ್ಪು. ಒಂದು ಪರ್ಸು ಕಟ್ಟಿ ಇತ್ತಂದ್ರೆ ಪೂರ ಸ್ಕ್ಯಾನಿಂಗ್ ಅಂತೂ ಬೆಡ್ ಖಾಲಿ ಪೆರಬಲ್ಲಿ ಆಸ್ಪತ್ರೆ ಕೆಲವು ದಕ್ಲು ಮಾತಿರಲ್ಲ. ಬೆಡ್ಡೆ ಸೇವೆ ಮಲ್ಪುನಕ್ಕೆಲ್ಲ ಉಳ್ಳೇರು ಅಂಡ್ ಐಟು ಲೂಟಿ ಮಲ್ಪುನಕ್ಕೆಲ್ಲ ಉಳ್ಳೇರು. ಒಂಜಿ ಸರ್ವಿಸ್ಗೆ ದಿನ ಗಾಡಿ ಬೊಕ್ಕೊಂಜಿ I C ಯುದಲ್ಲೇ ಪೋಯಿನ ಪೇಷಂಟ್ ಬತ್ತಿನಡ್ದು ಕಣ್ಣಿ ಗ್ಯಾರಂಟಿ. ಸರ್ವಿಸ್ ಸ್ಟೇಷನ್ ಫೋನ್ ಮಲ್ಪೀರ್ ಅದೊಂದು ಹೋಗಿದೆ ಹಾಕ್ಬೇಕಾ ಇದೊಂದು ಹೋಗಿದೆ ಹಾಕ್ಬೇಕಾ ಹಾಕಿ ಅನ್ಪಣ. I C ಯುದ ಪೇಷಂಟ್ ಲಾತಿ ರಪಕ್ಕ ನೋಡಿ ಬರಬೇಕು ಅನ್ಪಿ. ಸ್ವಲ್ಪ ಇಂಪ್ರೂವ್ಮೆಂಟ್ ಉಂಟು, ರಪಕ್ಕ ನೋಡಿ ಬರಬೇಕು. ದಾಯಿ ರಪಕ್ಕ ನೋಡಿ ಬರಬೇಕು. ಹುಷಾರಾಯನ ಗೊತ್ತಾಯರಲ್ಲಿ ಅತ್ತ ಪೂರ್ತಿ ಬೇಗ ಬರಬೇಕು. ಅಲ್ಲ ಅವರು ಮಾತಾಡೋದಿಲ್ಲ. ಬೆಳಿಗ್ಗೆ ನರ್ಸಲ್ಲಿ ಮಾತಾಡಿದ್ದಾರೆ ಅನ್ಪಿ ಹುಷಾರ ಒಂದು ಪಲ್ಸದ ಮರಿನವರಿಗೆ ಅಂಚೆ ನಾನು 7 ಲಕ್ಷ ರೂಪಾಯಿ ಖರ್ಚು ಮಾಡ್ತೀರಿ ಪಾಪ. ಶ್ವಾಸಕೋಶದಲ್ಲ ಎಕ್ಕಾಳೆ ಖರ್ಚು ಮಾಡ್ತದ ಅನ್ನಕ ಕೈತಲ್ದಿಲ್ಲ ಅಜ್ಜಿ ಬತ್ತ ಬಂಡೀರು ದಾಯಮಗ ಖರ್ಚು ಮಲ್ಪುವಾರು. ಮೆಡಿಕಲ್ಗೆ ಎಕ್ಕಳೆಗಿಂದೆ ಒಂಜಿ ಹಿಟ್ಟು ತಿಕ್ಕುಣಿಗೆ ಬುಟ್ಲಿ ಬೇರೆ ಮರದಿಟ್ಟು ಬೆಟ್ಟಾತು ಮಣದನಿ ವಿದೇಶ ಕಡಪುಡಿ ಎಕ್ಸ್ರೇ ಎಕ್ಸ್ರೇ ತೂದು ಡಾಕ್ಟರ್ ಬಂಡೇರಿಗೆಂದು ಶ್ವಾಸಕೋಶದ ಉಳಾಯಿ ಎಕ್ಕಲೆತ್ತು ಎಕ್ಸ್ರೇ ಮಿಷಿನ್ ದುಲಾಯಿ ಒಂಜಿ ಎಕ್ಕಲೆ ಉಂಡು ದೆಪ್ಪೆರ ಉಂಡ್ಲಿ. ನನ್ನ ಮಿಷಿನ್ ದುಲಾಯಿ ಚಟ್ಟಗಂದಡಿ ಪೂರ ಅದು ಇದು ನಮ್ಮ ಬಂಜಿ ದುಲಾಯಿ ಉಂಡು ಒಂದು ಪಣ್ಪುಣಕ ಪಣಬಿಟ್ಟ ದುಡ್ಡು ಜೋಕುಲ್ಟ ದುಡ್ಡು ಮಲ್ಪೋಡು ಬನ್ನೋಡು ನಮ್ಮ ಜೋಕುಲ್ಟ ದುಡ್ಡು ಮಲ್ತದು ಎಡ್ಡೆ ಆಫೀಸರ್ ಆವಡು ಬನ್ನೋಡು ಎಡ್ಡೆ ಆಫೀಸರ್ ಆದ ತಹಶೀಲ್ದಾರ ಅಂಡಲ್ಲ ತಹಶೀಲ್ದಾರ್ ಎಂಚೆ ಪೊಡೊಂದು ಗೊತ್ತಿಪ್ಪೋಡೆ ಇಜಿನ 5 ಗಂಟೆಗೆ ಹೋಯ್ತು ಒಂದು ಓಪೇರೆ ದೇವರೇ ಐಕೆ ದುಡ್ಡು ಮಲ್ಪಣ ಇನಿ ಓಡಾಡಲ್ಲ ನರಮನೆಗೆ ವಿಶ್ವಾಸ ಉಂಟ ಈತ ಇಡೇ ಪ್ರಧಾನಮಂತ್ರಿಗಳು ಬರ್ಪಣೆ ಅಂದಿತ್ತುಂಡ ಇಲ್ಲಾರದು ಬಂಗಾರ ಕಂಡದ್ದು ಬೋಂಡ ರೇ ಪಾಂಡ ಫಸ್ಟ್ಗೆ ಬೋಪಣೆ ನಾಯಿ ಶ್ವಾನದಳ ಅದು ನಾಯಿ ಮೂಸದು ಬುಡ್ದುಗೊರ್ ನಡೆದಕ್ಕ ಪ್ರಧಾನಮಂತ್ರಿ ಬರಿಯರೆ ಕಳುವನ್ನ ಆಡ್ಯಾರ ನಾಯಿಲೆ ತಂದು ಹೋಪಣಿ ತಾಯಿ ನಾಯಿ ನಾಯಿಗೆ ದುಡ್ಡುದ ಸಂಗತಿ ಗೊತ್ತಿಚ್ಚಿ ನಾಯಿಗಳ ದುಡ್ಡುದ ರುಚಿ ದಿಕ್ಕಂಡ ಅವು ಪಣ್ಪುಂಡು ಅಂದಯ ಅವಳೊಂಜಿ ಬಾಂಬ್ ಉಂಡು 5 ಲಕ್ಷ ಕೊರ್ಪಂಡ ಗೋಳಿ ಬಜೆ ಅಂದು ಉಂಟೆ ಈರ್ತು ತೂರ ಅಪರಾಧ ಪ್ರಕರಣದ ನಡುಟು ತುಲೆ ನಿಕ್ಲು ಒಯ್ಕಳ ಇಪ್ಪುಣಿಂಜಿನ ಪಂಡ ದುಡ್ಡು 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 ಒಡ್ಚಿನ ನಾನು ಮಾಡ್ಪಣೆ ದುಡ್ಡು ಬೋಡು ಆಂಡ ದುಡ್ಡು ಮಲ್ಪಣ ಸಾದಿಲ ಗೊತ್ತಿಪ್ಪಡ ಐಕೋಸ್ಕರ ಈ ಪೂರ ಪ್ರಾಣಿಲು ಐಡ್ದು ಒಕ್ಕದಾನಂಡು ಪಲ್ಸ್ ಗಿಲ್ಸ್ ಪೂರ ತೂದ ಮರ್ದಾಂಡ್ 19 20 ನಮ ಕಲ್ತನ ಜಾಸ್ತಿ ಆಯ್ನಕ್ಕೆ ದೇವೆರ್ಲ ಒಂಜಿ ಸ್ಟೆಪ್ ಮಿತ್ತು ಪೋಯರು ಮೂಂಕುಗು ತಳ್ಳ್ಯಾರ ಶುರು ಮಲ್ತೇವೆ. ಕೊರೋನಾ ಟೆಸ್ಟ್ ಆನಗ ನಮ್ಮ ಕಂಬಳದ ಎರು ಮಲ್ತಲೆ ಕಮಲ್ತೊಂದಿಜ್ಜಾಂಡ ನನ್ನ ಮಿತ್ತು ಜಾಗೆ ಜಿ ಮಿತ್ತು ಜಾಗೆ ಇಜ್ಜಿ ನನ್ನ ಒಳಾಂಡ್ಲ ಪೊಸತ್ತು ವೈರಸ್ ಬರ್ತದೆ ಅದು ಇಲ್ಲಿ ಟೆಸ್ಟಿಗೆ ಸಿಗುವುದಿಲ್ಲ. ಅದು ಏನಿದ್ರು ಆಹಾರದಲ್ಲಿ ಸೇರಿ ಮರು ದಿವಸ ಅಲ್ಲಿಯ ಸ್ಯಾಂಪಲ್ ಬೇಕು ಅಂದುದಲ್ಲ ಕೇಂಡೇರು PVC ಪೈಪ್ಗೂ ಪರ್ತಿ ಕಟ್ಟೊಂದು ಇಲ್ಲಾಡೆ ಇರ್ಪಿರ್ತಿಲ್ಲ ಸ್ಯಾಂಪಲ್ ಟೈಸನ್ ಕೋರಿ ದಿನಾಗೆ ಮೂಜಿ ದಿನ ಕಾಪಡವು ಸ್ಯಾಂಪಲ್ ಪ್ರಕೃತಿ ಎದುರುಡು ಏರ್ಲ ಸೂಬೂರ್ನಕ್ಕೆ ನೀರು ಬಾಡೋಲಿ ಬಂದುಲೆ ನೀರದ ಪ್ರವಾಹ ಬತ್ತನ ಸೂತವೆಟ್ಟಿಗೆ ದೋಯ್ಪಾಯರ ಪುಂಡ ಐಕ ಬಣ್ಣ ಬೀಚ್ ಏತು ಬೊರ್ತು ಬೋಡಲ್ಲ ಮೀನು ಮೀಕನಮ ಸಮುದ್ರದ ನೀರು ಏತು ಬೊರ್ತು ಮೀಂಡಲ ಹರಿಯರ ಅನಗ ತಿರ್ಗದ ಗುವೆಲ್ದ ನೀರಿಗೆ ಬರೋಡತ್ತ ಬೋರ್ವೆಲ್ದ ನೀರಿಗೆ ಬರೋಡತ್ತ ಐಕೆ ಜೀವನೋಡು ಏತು ದುಂಬು ಬೋಂಡಲ್ಲ ನಮ್ಮ ಮೂಲನು ಮರ ಪೆರವಲ್ಲಿ ಮೂಲ ಗೊತ್ತಿಪ್ಪೋಡು ಐಕೋಸ್ಕರ ಈ ಒಂಜಿ ನಂದಳಿಕೆ ನಾರಾಯಣ ಶೆಟ್ಟರು ಬಂದ್ಬಂಡು ನಮ್ಮ ತುಳು ಕವಿಯುಳ್ಳೆ ಆರ್ ಬಣ್ಪೇರು ಓ ಪಕ್ಕಿ ಈ ನನ್ನ ರಾವೊಂದು ಪಾಯ ಅಂದಂಡ ಸರ್ತ ಬಾಣೋಗು ಸೇರ್ಲ ವಾಪಸ್ ಪತ್ರನಿಕ್ಕೆ ಪೆಜ್ಜಿದ್ದೀನಿ ಎಲ್ಲ ದಾಳ ದಿಕ್ಕಂದ ಮೂಲ ದಯಪಣದಂಡ ಕಂಡೋಲಿಜ್ಜ ದುಂಬುದ ವ್ಯವಸ್ಥೆಲಿ ತೆಜ್ಜಿ ನರಮಾಣಿಂಚ ಲಗಡಿ ಕೊರ್ದು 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 ಇಸಿದ ಮಿತ್ತೆ ಪೋಪುನ ಎಡ್ಡೆ ಮಣೆ ಮಂಚವುಗು ಪೂ ದೀಪುಣೆಂಚ ನೀರು ದೀಪುಣೆಂಚ ಅಂದ್ರೆ ಅಣತ ಜೋಕ್ಲೆ ಗೊತ್ತಾವಂದು ಇಲ್ಲಲಿತ್ತನ ಪರಜೀವ ಪಜೆ ಪತದು ಪೋವು ರಾವು ಪಕ್ಕಿಯೇ ರಾದು ಬಾನೋನು ಸೇರ್ಲ ಒಂಜಿ ಪದ್ಯ ಬರೆತೇರು ಎಂಚ ಇತ್ತನ ನಮ್ಮ ತುಳುನಾಡು ಇನಿ ಓಡೆಗೆ ಎತ್ತುದುಂಡು ಪಣ್ಪುಣಂಚಿನ ಅಂದಿನ ಪೂರ ನನ್ನತ್ತ ಜೋಕ್ಲೆಗೆ ನಮ್ಮ ಕೇನ್ಪಾವಣಂಚಿನ ಪ್ರಯತ್ನ ಮಲ್ಪೋಡು ರಾವು ಪಕ್ಕಿ ರಾವು ರಾದು ಬಾನು.